ದುಂಬುದಾಕ್ಲೆಗೆ ಏತೊಂಜದ ದುಂಬುದ ನಮ್ಮ ಅಜ್ಜಿಯರ್ ನಕಲ್ ಪೂರ ಹಾಸ್ಪಿಟಲ್ಗೆ ಬೋದು ಪೈರಿ ಬೊಕ ಎಂಚಿನ ಆಪರೇಷನ್ ಪೂರ ಬೊಕ ಎಂಚಿನ ಆನಲ ಎಡ್ಡೆ ಮುಂಚೆ ಕಸಾಯಡೆ ಪೋಪುಂಡು ಅಂದಿ ಎಂಚಿನ ಕಸಾಯ ಮಲ್ತ ಓಮ ಸತ್ತು ಅದಲ್ಲ ಪಂಜಿವೇನೆ ಅಂಡ ಓಮ ಸತ್ತು ಬೊಕ್ಕ ನಿನ್ನ ಎಂಚಿನ ಆನಲ ಜ್ವರ ಅಂಚೆ ಇಂಚೆ ಬರ್ತನೆ ಎಡ್ಡೆ ಮುಂಚಿದ ಕಸಾಯ ಇಟ್ಲ ಬೈಜಿನ ಗಂಗಸರ ರೋಲಿಂಗ್ ಆಕ್ಷನ್ ಒಲೆ ಶಾಲೆಗೆ ಹೋಗ್ತಿಲ್ಲ ನೀನು ಹೋಗ್ತೀಯಾ ಹೌದಾ ನಿಮ್ಮ ಅಮ್ಮ ಮನೆಯಲ್ಲಿ ಒಂದು ನಿನ್ನ ಹಾಗೆ ಉಂಟೊಂದು ಚಿಕ್ಕದು ಭಯಂಕರ ಪೋಖ್ರಿ ಅವ ನೀನು ಪೋಖ್ರಿಯಾ ಮನೆಯಲ್ಲಿ ಅಲ್ವಾ ಪೋಖ್ರಿ ಹಾಗೆ ಜೋಕ್ಲೇನ್ ಪತ್ತನೇ ಬೈದಿ ಜೋಕ್ಲೇನ್ ಪತ್ತನೇ ಈತ್ರೆಡು ಹುಚ್ಚು ಹತ್ತು ಅಂತೆ ಈತ್ರೆಡು ಹುಚ್ಚು ಹತ್ತು ಅಂತೆ ಜೋಕ್ಲೇನ್ ಪತ್ತೊಂದು ಲೈಟ್ ಕೊರ ಬಣ್ಣಗ ಎಡ್ಡ ಲಾಯ್ಕ್ ತೋಜುನು ಮಲಗುವಾಗ 1 ಗಂಟೆ ಏಳುವಾಗ 9 ಗಂಟೆಗೆ ನಮ್ಮ ಅಚಲ ವಿಚಲ ಸೂರಿ ಇತ್ತ ಕೂರೆ ಆತಿ ಬಚ್ಚಿದು ಆಕ್ಷನ್ ಒಕ್ಕುವರಿ ವಾ ನಮ್ಮ ಜೋಶುಡು ಗೈಸ್ ನಮಕ್ ಇನಿ ಒಂಜಿ ಜನ ದಿಕ್ಕದೇರು ಶಟರ್ ಬಾಕ್ಸ್ ಫಿಲ್ಮ್ಸ್ ನಮ್ಮ ಚೇತನ್ ಶೆಟ್ಟಿ ಆರನೇ ಮೆಗ್ಗೆ ದಿಕ್ಕದೇರು ನಂಗೆ ಓ ಮೂಲುಲ್ಲೇರು ಬಲೆ ಚೇತನ್ ಚೆಂಡದ ಅಂಕಲ್ ಚೆಂಡದ ಅಂಕಲ್ ಲಕ್ಕನುಲ್ಲೇರು ತೀಯರೆ ನಮ್ಮ ಶಟರ್ ಬಾಕ್ಸ್ ನಾ ಚೆಂಡದ ಅಂಕಲ್ ಮೂಲುಲ್ಲೇರು ಹಾಯ್ ವೆಲ್ಕಮ್ ಬ್ಯಾಕ್ ಟು ಬಿಕೆ ಕ್ರಿಯೇಷನ್ ಯೂಟ್ಯೂಬ್ ಚಾನಲ್ ಮಾತಿರಗಲ ನಮಸ್ಕಾರ ಇಂಚೊಲ್ಲರು ಮಾತಿರಲ್ಲ ಇನಿ ಒಂಜಿ ಶೂಟ್ಗೆ ಹೋಗೋದಿಲ್ಲ ಭಾರಿ ಸಮಯ ಹಿಡ್ದು ಬೊಕ್ಕ ಒಂಜಿ ಶೂಟ್ ಇಜ್ಜಂದು ಒಂಜಿ 2 ತಿಂಗಳು ಮುಟ್ಟಾಂಡದ ನಮ್ಮೊಟ್ಟಿಗೆ ದನುಲ್ಲೆ ಒಂಜಿ 2 ತಿಂಗಳು ಮುಟ್ಟಾಂಡು ಎನ್ನ ಲೆಕ್ಕಡು ಶೂಟೇ ಇಜ್ಜಿ ಒಂದು ಶೂಟು ಮದಿಮೆದಲತ್ತು ಬೇಕದಲತ್ತು ಬರ್ತ್ಡೇದಲತ್ತು ಒಂದು ಶೂಟ್ ಒಂಜಿ ಆಲ್ಬಮ್ ಸಾಂಗ್ದ ಶೂಟು ಕಾಟಿಡು ಒಕ್ಕ ಓಲ ಇಜ್ಜಿ ಸಾಧಾರಣ ಅಂಚ ಒಂಜಿ ಆಲ್ಬಮ್ ಸಾಂಗ್ ಶೂಟು ನಮ್ಮ ಚೇತನ್ ವಿಟ್ಲ ಪನ್ಪುನಾರು ಅವೇ ಲಾಸ್ಟ್ ಶಾರ್ಟ್ ಫಿಲ್ಮ್ ಮಲ್ತಿತ್ತರತೆ ಅವೇ ಟೀಮ್ ದಾಕಲ್ನ ಒಂಜಿ ಕೂಡ ಒಂಜಿ ಆಲ್ಬಮ್ ಸಾಂಗ್ ಅವನುಂಡು ಐತ ಒಂಜಿ ಶೂಟ್ ಮಲ್ಪೆರೆ ಇನ್ನಿ ಪೋಂದುಲ್ಲ ಅಂಚ ಕುಂಬ್ಳೆ ಸೈಡ್ ಒಂಜಿ ಸೆಟಪ್ ಪೂರ ಮಲ್ದೇರಿಗೆ ಒಂಜಿ ಸೆಟ್ ಪೂರ ಬಾರ್ದೇರು ಆ ಸೆಟ್ಟಡು ಪೋದು ಒಂಜಿ ಶೂಟ್ ನಂಗೆ ಆಯ್ತು ಶೂಟ್ಲ ನಮನೆ ಎಡಿಟಿಂಗ್ಲ ನಮನೆ ಅಂಚ ಅದು ಈ ಆಲ್ಬಮ್ ಸಾಂಗ್ ಮಾತೆರ್ಲ ಒಂಜಿ ಸಪೋರ್ಟ್ ಕೊರೊಡೆ ಅಕ್ಲೆಗೆ ಒಂಜಿ ಜವನೆರೆಗ್ ತೂಕ ಸಾಂಗ್ ಎಂಚೊಂಡು ಐತ ಕೊರಿಯೋಗ್ರಫಿ ಮತ್ತು ಎಂಚೊಂಡು ತೂಕ ಪೋದು ನಮ್ಮ ಶೂಟ್ ಮಾಡ್ತದೆ ಒಂಜಿ ಎಡ್ಡೆ ಔಟ್ಪುಟ್ ಕೊರ್ಕ ಬಂದ್ಬಿಡ ನಮ್ಮ ಒಂಜಿ ಆಲೋಚನೆ ಅಪಗ ನಮ್ಮ ನೆನಪಿದಾಡ್ನದ ಸರಿ ಅಪಗ ನಮ್ಮೊಟ್ಟಿಗೆ ಕುಡಂಜಿ ಜನ ಜಾಯಿನ್ ಆಯ್ರು ನಮ್ಮ ಧನು ಹುಚ್ಚು ಬತ್ತನಾರು ಇತ್ತ ಮೀನು ಬತ್ತಿರ ಸುರು ಮಲ್ದಿರಿ ಇನಿ ಅಂಚ ಮೂಲುಲ್ಲೇರು ಈಡೆ ಬತ್ತಾನ ಗಾಡಿ ಹೊಲ್ದಿಯಾ ಅಂದ ಬಲ ಬಲ ನಮ್ಮೊಟ್ಟಿಗೆ ಧನು ಸ್ಕ್ವೇರ್ ಜಾಯಿನ್ ಆಯ್ರು ಅಂಚ ಒಂಜಿ ಒಟ್ಟಿಗೆ ಅದು ನಮ್ಮ ಒಂಜಿ ಶೂಟ್ಗೆ ಹೋಯಿಂದು ಪಾಯ್ದಾ ಮನಸ್ಸಮಾಧಾನ ನಿನ್ನ ಭಯ ಅಂತಂಡಿ ಮನಸ್ಸು ಭಯ ಅಲ್ಲ ಅಲ್ಲ ಭಯಂಕರ ಬಿಸಿ ಆಯ್ತು ಬಿಸಿ ಮುರಡಿ ಅಂಕಲ್ ಊರಿಗೆ ಬೈದಿಗೆ ಸುದ್ದಿ ಇಜ್ಜಿ ಮೀನ್ ಹತ್ತಿರ ಹೊತ್ತದ ಮಧ್ಯಾಹ್ನ ಕೊಚ್ಚತ್ತಿರ ಹೊಲ್ದಿಗೆ ಅಂದ ಅವು ಎಣ್ಣೆ ಗೊತ್ತುಂಡಿ ಹುಚ್ಚುಗೆ ಕ್ಯಾನ್ಸರ್ ಅಂತ ಅವೆಂಚ ನಿಕ್ಕೊತ್ತಾಯಿನಿ ಅವು ಬಣ್ಣ ಹೆಂಗೆ ತೂದು ಗೊತ್ತಾಗ ಯಾನೆ ಒಂದು ಪುರ ಗೂಗಲ್ ಪುರ ಸರ್ಚ್ ಮಾಡಿದೆ ಹುಚ್ಚುಗೆ ಕ್ಯಾನ್ಸರ್ ದಾದಂತಾರೆ ಲಾಸ್ಟ್ ಪಿಲಿಕುಲ್ ಹೋಗೋಣ ಪಿಲಿಕುಲ್ ಹೋಗಿತ್ತ ಟ್ರೀಟ್ಮೆಂಟ್ ಅಂತ ತೂಲೆ ನಮ್ಮ ನರಮಾನ್ಯ ಕಾಡ್ತದಕ್ಕೆ ಎತ್ತರಿ ಮೂಲೊಂಜಿ ಹುಚ್ಚುಗೊಂಜಿ ಎತ್ತೊಂಜಿ ಪ್ರಾಮುಖ್ಯತೆ ಕೊರತೆ ಏನು ಸಾಂಗ್ ಪೇರು ತೂಲೆ ಏನೊಂಜಿ ಎತ್ತು ರೆಸ್ಕ್ಯೂ ಮಲ್ಪೇರು ಆತ ಪ್ರಾಣಿ ಇತ್ತು ನರಮಾಣಿ ಸೀಕಿದ ಬಂದ್ಬಿಡ ಇತ್ತೆ ಹೆಚ್ಚಿನ ಮಾರ್ಕೆಟ್ ಇಡದೀಕುಲ್ಲ ಕಾತ್ತಿ ದುಂಬುದಾಕ್ಲೆಗೆ ಏತೊಂಜಿ ಅದ ದುಂಬುದ ನಮ್ಮ ಅಜ್ಜಿಯರ್ ನಕಲ್ ಪೂರ ಹಾಸ್ಪಿಟಲ್ಗೆ ಬೋದು ಪೈರಿ ಬೊಕ ಎಂಚಿನ ಆಪರೇಷನ್ ಪೂರ ಬೊಕ ಎಂಚಿನ ಆನಲ ಎಡ್ಡೆ ಮುಂಚೆ ಕಸಾಯಡೆ ಪೋಪುಂಡು ಅಂದಿ ಎಂಚಿನ ಕಸಾಯ ಮಲ್ತ ಓಮ ಸತ್ತು ಅದಲ್ಲ ಪಂಜಿವೇನೆ ಅಂಡ ಓಮ ಸತ್ತು ಬೊಕ್ಕ ನಿನ್ನ
ಜ್ವರ ಅಂಚೆ ಇಂಚೆ ಬತ್ತನ ಎಡ್ಡೆ ಮುಂಚಿದ ಕಸಾಯ ಇಟ್ಲ ಬೈಜಿನ ಗಂಗಸರ ಒಂಜಿ ಇಂಚ ತಕ ನಾನು ಬೈತಿರ್ನ ಅಂದ ಪೂರ ಕ್ಲಿಯರ್ ಪೂರ ಆಸ್ಪತ್ರೆ ಇತ್ತ ಬಯ್ಯಾನ ಒಂಜಿ ಗಡಿ ಪ್ರದೇಶಕ್ಕೆ ಪೋಂಡ ಆತಿ ಇತ್ತ ಮತ್ತೆ ಇಂಚನ ಪತ್ತನೆಗೆ ಹುಟ್ಟಿನಾಗ ನಿಕ್ ಹಾಸ್ಪಿಟಲ್ ಇತ್ತು ಹಾಸ್ಪಿಟಲ್ ಇತ್ತ ಒಂಜಿ ಚೆಮ್ಮ ಹೊತ್ತಿನಲ್ಲ ಚೆಮ್ಮ ಹೊತ್ತಲ್ಲ ಇವ ಕೊನೆ ಕೊನೆ ಡಾಕ್ಟರ್ ನಡಿ ಡಾಕ್ಟರ್ ತೂದ್ ಬಂದ್ಬಿಡ್ಬೇಕ ಲಾಸ್ಟ್ ಆತಿ ಹೌದಾಲಜ್ಜಿ ಮಗ ಜ್ವರ ಆತಿ ಇಂಚ ಇಂಚ ಮಾತ್ರ ನಿಜ ಜಾಸ್ತಿ ನೀರ ಬಲ್ಲಿ ಐಟೆ ನಮಗೆ ಜಾಸ್ತಿ ಕೂಡ ಸಿಕ್ಕದೆ ಬಣ್ಣ ಜ್ವರ ಬಂದ್ಪಿ ನಾವು ಮಾತುಂಡದ ಅವು ಬರೋಡು ವರ್ಷ ಜ್ವರ ಬರೋಡೆವು ನಮ್ಮ ಬಾಡಿ ಹೀಟ್ ಆನಾಗ ಮೂಜಿತ್ತು ನೈಟ್ ಒಂಜಿ ಮಿಸ್ ಮೂಜಿ ಬ್ಯಾಟ್ರಿ ಇತ್ತಲ್ಲ ಮೂಜಿ ಬ್ಯಾಟ್ರಿ ಒಂದು ಬ್ಯಾಟ್ರಿ ಎಂಕ್ಲ ತಿಕ್ಕಿ ಬೊಕದನು ವಿಶೇಷ ಧನುಬಾತಿರೋಡಿ ಸೆಂಟರ್ ಆಫ್ ಅಟ್ರಾಕ್ಷನ್ ಸೆಂಟರ್ ಆಫ್ ಅಟ್ರಾಕ್ಷನ್ ಸುಧಾರಿತಾದ ಕೊಡಪಿತ್ತನ ಮಂಡಿಜ ಲಾಸ್ಟ್ ಮಡಂಜಿ ಬತ್ತಿರವ ಅವೆಲ್ಲ ಕಿನ್ನಿ ಮಾಡಿ ಕೆದುಟ ತೋಟದ ಬರಿ ಬೋನಸ್ ಗೊತ್ತ ಓಕೆ ಗೈಸ್ ನಮ್ಮ ಬದಿಯರ್ಕ ಎತ್ತೈತೆ ಮತ್ತೆ ನಮಕ್ ನಮಗೆ ತೊಂಬಾರು ಜನ ಬರ್ತೀರಿ ಚೇತನ್ ವಿಟ್ಲ ಅವು ಅಲ್ಪ ಇರ್ತಲೆ ಗಾಡಿ ಹಿಡಿದು ತೊಗೊಂಡಿರ್ ಹೆಡ್ ಆರ್ಟಿಸ್ಟ್ ರಾಷ್ಟ್ರ ಪ್ರಶಸ್ತಿ ರಾಷ್ಟ್ರ ಪ್ರಶಸ್ತಿ ಪ್ರಶಸ್ತಿ ಕೇಂದ್ರ ಚಿತ್ರ ನಿನ್ನ ಈ ಉಡುಪಾವತ ಜನ ಚೇತನ್ ಬಾಯಿ ಮಾತ ಪರಿಚಯ ಉಂಡದು ಬೇರೆನಾ ಇದು ನಮ್ಮ ಚೇತನ್ ಪಂಡದು ಲಗ್ಮನ್ ಬಲ್ಲ ಅದೀನಿ ಬೇರೆಲ್ಲ ಧನು ಪಂಡದು ಮೇರೆಲ್ಲ ರಡ್ಲ ಧನ್ವಿ ಆರು ಒಂಜಿ ಆರ್ಟಿಸ್ಟ್ ಕಮ್ಮು ನಮ್ಮ ಹುಚ್ಚು ಮತ್ತು ರೆಸ್ಕ್ಯೂ ಮನ್ಪೆ ಹಾಂ ಅಂಚ ಟ್ಯಾಲೆಂಟೆಡ್ ನಮಕ್ ಇಲ್ಲಿ ಅಲ್ಪನದ ತೊಂದರೆ ಓಕೆ ಗಾಯ್ಸ್ ನಮ್ಮ ಇತ್ತೆ ಶೂಟ್ದ ಲೊಕೇಶನ್ ಇತ್ಯ ಅಂಚ ಪೋಯಿ ಸೆಟಪ್ ಮಾತ ತೂಕ ಎಂಚ ಉಂಡೊಂದು ಓಕೆ ಗಾಯ್ಸ್ ನಮ್ಮ ಫುಲ್ ಸೆಟಪ್ ಆತನ ನಮ್ಮ ಇನ್ನಿಲ್ಲ ನಮ್ಮ ಬೇರೆ ಅಚಲ ವಿಚಲ ಸೂರ್ಯ ಅಚಲ ವಿಚಲ ಸೂರ್ಯ ಹೋಲ್ತುಂಡ ಒಳ್ಳೆರು ನಂಗೆ ಅಂಚನೆ ನಮ್ಮ ಚೇತನ್ ಬಕ್ಕ ಹಾಕಲ್ಲ ಫ್ರೆಂಡ್ಸ್ ನಾಕ್ಲ ಪೂರ ಒಳ್ಳೆರು ರೆಡಿ ಅಂತಂದ್ರೆ ಸೆಟಪ್ ದೊಲೆ ಸೆಟಪ್ ರೆಡಿ ಆತನು ಬಾಬುನ ಡಾಬಾ ರೆಡಿ ಆತನು ಎಡೀರು ಬಾಬು ಏರು ಬಾಬು ಡಾಬಾನ ಅಂಚ ಭಾರಿ ಸೆಟಪ್ ಮಾತ ಎಡ್ಡೆ ಆತನು ಎಡ್ಡೆ ಬೆಂತೀರು ಅಂಚ ಭಾರಿ ಸೋಕು ಸೆಟಪ್ ಮಾತ ರೆಡಿ ಆತಂಡು ವಿತ್ತ ಮಂಡೆಂಡು ಅಂಚ ಜೋಕರ್ನ ಮಂಡೆಂಡು ನಮಕ್ ಇಡೇ ಬತ್ತನೆ ಟೆಂಕ್ಲೆಗ್ ಕೆಲವೊಂಜಿ ಡಿಫ್ರೆಂಟ್ ಐಟಮ್ಸ್ ತೊಗೊಂಡು ನನಗೆ ಕೆಲವೊಂಜಿ ಆಮೇಲೆ ನೆತ್ತ ಬೇಲೆ ನೆತ್ತ ಇಲ್ಲದಾರದ ನೆತ್ತ ಇಲ್ಲದಾರನ ವರ್ಕೆ ಆರ್ಟ್ ವರ್ಕ್ ಬೊಕ್ಕ ನಮ್ಮ ಚೇತನ್ಲ ಆರ್ಟ್ ವರ್ಕೆ ಆಲ್ಮೋಸ್ಟ್ ಅದೇ ಆರ್ಟ್ ಮೂಲ ತೋಜೊಂದು ವರ್ಕ್ ಅಂಚ ನನ್ನ ಸುಮಾರು ಐಟಮ್ ಮತ್ತು ಹೆಂಗೆ ಕೆಲವು ತುಯ್ಯ ಇನ್ನು ತೋಜಾವೆ ಅಂತ ಇರ್ತಾರೆ ಅಂಚ ಐತೈಡೆ ಟೆಂಗ್ಲೆ ಶೂಟ್ ಲಾವಡು ಅದು ಖಾಲಿ ತೋಜಾಂದುಗಳನ್ನೆಲ್ಲ ಅಪ್ಪಜಿ ಬ್ಲೂಟೂತ್ ಕಾಣತ್ತಾರಾ ನಮ್ಮ ಇಲ್ಲದ ಸ್ವಲ್ಪ ದನಿ ಎತ್ತನೆ ವರ್ಕ್ ಪೂರ ಮಲ್ಪನು ಆರ್ಟಿಸ್ಟ್ ನಕ್ಲು ಬಾರಿ ಪೊರ್ಲದ ವರ್ಕ್ ಪೂರ ಉಂಟು ಹಾಂ ಕೂಡ ಅದನ್ನೇ ತುಳಸಿ ಕಟ್ಟೆ ಬರ ರೆಡಿ ಮಾಡ್ತಿರ್ತೀರಿ ಬ್ಲಾಗ್ ಮಾಡ್ತಿದ್ಯಾ ಹೌದಾ ಯಾವ ಚಾನಲ್ ಹೌದಾ ಎಷ್ಟು ಸಮಯ ಆಯಿತು ಒಂದು ವರ್ಷ ಆಯ್ತಾ ಎಷ್ಟು ಸಬ್ಸ್ಕ್ರೈಬರ್ 787 ಹೌದಾ ಗುಡ್ ವೈಶು ಅಲ್ಲ ಓಕೆ V4 ವೈಶು ಕ್ರಿಯೇಷನ್ ಪನ್ಪಿನ ಒಂಜಿ ಚಾನಲ್ ಉಂಡು ನಮ್ಮ ಒಂಜಿ ಬಾಲೆದ ಮಾತೆರ್ಲ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಆಯ್ತಾ ಚಾನಲ್ದ ಲಿಂಕ್ ನಮ್ಮ ಡಿಸ್ಕ್ರಿಪ್ಷನ್ ತಿರ್ತ ಪಾರ್ದುಪ್ಪ ಇಲ್ಲಿ ಒಂಜಿ ಪೊಣ್ಣು ಒಂಜಿ ಪ್ರಯತ್ನ ಬರೋದಿಲ್ಲ ಅಲ್ಲಿಗೆ ಒಂಜಿ ಸಪೋರ್ಟ್ ಕೊರೋಡು ನೀಕ್ಲ ಮಾತೆರ್ಲ
ಯಾವ ಥರ ವೀಡಿಯೋಸ್ ಎಲ್ಲ ಮಾಡ್ತಾ ಇದ್ದೀರಾ? ಅಂದರೆ ಕುಕಿಂಗ್ ಮಾಡ್ತಾನೆ, ಕ್ರಾಫ್ಟ್ ಮಾಡ್ತಾನೆ, ವ್ಲಾಗಿಂಗ್ ಅಂಥದ್ದೆಲ್ಲ ಮಾಡ್ತಾನೆ. ಎಲ್ಲ ಮಾಡ್ತಾ ಇದ್ದೀರಲ್ಲ, ಹೇಗೆ ಸಪೋರ್ಟ್ ಬರ್ತಾ ಇದೆಯಾ ಜನರದ್ದು? ಹಾಂ ಮಾಡ್ತಾರೆ. ಕಮೆಂಟ್ಸ್ ಎಲ್ಲ ಬರ್ತಾ ಇದೆಯಾ? ಹಾಂ 1 ವರ್ಷ ಆಯ್ತಲ್ಲ ಸ್ಟಾರ್ಟ್ ಮಾಡಿ? ಓಕೆ, 1 ವರ್ಷ ಆನಿಗೆ ಈಗ 700 787. ಓಕೆ 787 ಸಬ್ಸ್ಕ್ರೈಬರ್ ಉಳ್ಳರು. ಅಪ್ಪಗ ನನಲಾತ ಸಬ್ಸ್ಕ್ರೈಬರ್ ಜಾಸ್ತಿ ಆವಡು ಅಪ್ಪಗ ನಿಕ್ಕಲು ಸಪೋರ್ಟ್ ಮನ್ಪ್ಲೆ ಆ ಪೊಣ್ಣಾಗ ಇಂಚನೆ ನನಲಾತ ವೀಡಿಯೋಸ್ ಸ್ವಲ್ಪ ಆಡೊಂದೇ ಉಪ್ಪಲು ನಿಕ್ಕಲ ಸಪೋರ್ಟ್ ಉಪ್ಪಾಡು ಆತಿ. ನಮ್ಮದು ಚಾನಲ್ ಉಂಟು, ಸಪೋರ್ಟ್ ಮಾಡಬೇಕಾಯ್ತು. ನಮ್ಮದು BK ಕ್ರಿಯೇಷನ್ ಮಾಡಿ ಸಪೋರ್ಟ್ ಮಾಡಿ. ಮೀನು 10 ನೆಟ್ಟು, ಮೀನು ಸಾಂಕು ನೆಟ್ಟು, ಮೀನು ತಿನ್ಪು ನೆಟ್ಲ ಅರೆ ಹೋಯ್ದಲ್ಲ. ಬೇರೆ ಇಲ್ಲಡಿ ಇಂಚಿನ ಮಲ್ಲ ಟ್ಯಾಂಕಿ ಉಂಟು ಇಲ್ಲಡಿ. ನೆಡ್ದು ಮಲ್ಲ ಟ್ಯಾಂಕಿ ಎಟೇ ಎತ್ತುಂಡಿ ಬ್ರೀಡಿಂಗ್ ಒನ್ಪೆ ಆಯ್ತಾ ಮೀನ್ದ. ನೆಟ್ಟು ಮಲ್ಲ ಮಲ್ಲ ಬಂಗುಡೆ ಬೂತಾಯಿ ಪೂರ ಉಂಟು. ಗಾಲ ಪಾರ್ದು ಪತ್ತೊಲಿ ಗಾಲ ಪಾಡ್ಗಣ್ಣಕ್ಕೆ ನಮಕ್ ಗಾಲಗ್ ಪಿದೆ ಗಾಲ ಪಾರ್ದು ತಿಕ್ಕಿಜಿಂದ ಇಂಚನೆ ಅನ್ಕೊಡದ ನೇಕೆ ಒಂಜಿ ಗಾಲ ಪಾರ್ದು. ಹಾಂ ಮತ್ತೆ ಕಣಿಪುರೇಶ್ವರ ಹಾಗೂ ಗ್ರಾಮದ ಸರ್ವ ದೇವರುಗಳಲ್ಲಿ ಪ್ರಾರ್ಥನೆ ಅಂದರೆ ವಿವನ್ ಕ್ರಿಯೇಷನ್ ಅವರ ನಮ್ಮ ತುಳು ಆಲ್ಬಮ್ ಸಾಂಗ್ ಇವತ್ತು ಚಿತ್ರೀಕರಣ ಮಾಡಲಿದ್ದೇವೆ. ಈ ಚಿತ್ರೀಕರಣ ಮಾಡುವುದರಲ್ಲಿ ಯಾವುದೇ ಥರದ ಅಡೆತಡೆಗಳು ಬರದೆ ವಿಘ್ನಗಳು ಸರ್ವ ರೀತಿಯಲ್ಲಿ ಈ ಕಾರ್ಯವನ್ನು ಯಶಸ್ಸು ಮಾಡಿಕೊಡಬೇಕಾಗಿ ದೇವರಲ್ಲಿ ಮಾಡುವಂಥ ಪ್ರಾರ್ಥನೆ. ನಿಖಿಲ್ ನಾರ್ಮಲ್ ಕ್ಯಾಶುವಲ್ ಅದು ಪಾತೇರ್ ನಾನು ಇಂಥ ಬೇಲೆ ಬಿಡ್ದು ಅದು ಪಾತೇರ್ ಆ ಟೈಪ್ ಪಾತೇರ್. ಇದು ಸ್ಟಾರ್ಟಿಂಗ್ ಸೀನ್ ಅದ, ಫಸ್ಟ್ ಸೀನ್ ಅದ ಸ್ಟಾರ್ಟಿಂಗ್. ಫಸ್ಟ್ ನಾನು ಪಾತಿರ ಒಂದು ಗುನು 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 ಆ ಟೈಪ್ ಹೋಗ್ತಾರೆ. ಕ್ಯಾಮರಾ ಸೆಟ್ಟಿಂಗ್ ಪೂರ ರೆಡಿ ಆವೊಂದುಂಡು. ಶೂಟಿಗೆ ಫಸ್ಟ್ ಸ್ಟಾರ್ಟ್ ಆಪುನೆ ಸೆಟ್ಟಿಂಗ್ ಅನ್ಬಿಟ್ಟು ಸರ್ ಅಂತ ಅದಲ್ಲೇ ಮಜಾ. ಭಯಂಕರ ಉಂಡದ ಇದಾದ ಖಾಲಿ ಪತ್ತನ ಬರ್ಬಿಡುದು ಎಡ್ಡಿಯಲ್ಲ ಒಂದು ಮಾರೆ ಖಾಲಿ ಹೊತ್ತನ ರೆಕಾರ್ಡ್ ಆಗ್ತದೆ. ಲೆಕ್ಕನೆ ಇನ್ನು ಪಾಯಿ ಲೆಕ್ಕ ಜಾಸ್ತಿ ಏನಿತ್ತು ವರ್ಷ ಯೂಟ್ಯೂಬ್ ಆಯ್ತಾ
ಮನದನ್ನು ಇಟ್ಟಿಗೆ ಹೋಗ್ತಾನೆ ಇದು ತಾನೆ ಅದನ್ನು ಗಡ್ಡ ಗಡ್ಡ ದೆಪ್ಪಿಗೆ ಗಡ್ಡ ದೆಪ್ಪಿನ ಆಕ್ಷನ್ ನಮ್ಮ ಚರಣೋಲಿ ఆయన ಸುದ್ದಿ ಅವಸ್ಥೆ ಮರೆ ಓ ಅಂತ ಮಾರೆ ನಮ್ಮ ಚರಣೋಲೆ ಮಾರೆ ఆయన ಸುದ್ದಿ ಅವಸ್ಥೆ ಮರೆ ಅಂದು ಮಾರೆ ಎಂಚ ಸಂಗತಿ ಫಿಲ್ಲು ಪಡೆಯವು ಸೇಮ್ ಡೈಲಾಗ್ ದೇತೋನೆ ಅವೇ ಇರ್ದೇತೋನ್ನ ನೆಕ್ಸ್ಟ್ ಇರ್ದೇತೋನೆ ಬರ್ಸ ಹಾರ್ಕೊಂಡು ಪಕ್ಕ ಆತ 6 ಡೈಲಾಗ್ ದೇತೋನೆ ಓಕೆ ರೆಡಿ ರೋಲಿಂಗ್ ಕ್ಯಾಮರಾ ಆಕ್ಷನ್ ನಮ್ಮ ಚರಣೋಲೆ ಮಾರೆ ಅವಸ್ಥೆ ಸುದ್ದಿ ರೆಡಿ ಡೀಲೆ ರೆಡಿ ಸಡನ್ ಆರು ಪಂಡ ದಾನಗನೆ ಅದೇ ಸ್ಪಂದನೆ ಅಂತ ಮಸ್ತ್ ಸ್ಟಿಲ್ ಉಂಟು 4 ಪನ್ ಇಂಚ ಕೆಪಿಗರ್ ಒಂದು ಕುಲ್ಲೊಡ್ಚಿ ಅವು ಓಲ ಮಲ್ಪಚ್ಚಿ ಕ್ಯಾಶುವಲ್ ಅದು ಪ್ಲೇ ಅವೇ ರೆಡಿ ಹಾಂ 6ನೇ ಸ್ಟಾರ್ಟಿಂಗ್ ಹೊರ ಮಲ್ಪ್ಲೆ ಕನ್ಫ್ಯೂಸ್ ಉಂಡೆ ಇಜ್ಜದೆ ಹೊರ ಮಲ್ಪ್ಲೆಗೆ ಅವು ಅಂದು ಮಾರೆ ಅಂಚದೆ ತಾನೆ ಅವು ಅಂದು ಮಾರೆ ಆಗದ ಅದು ಆತಂದು ಅಂಚದೆ ತಾನೆ ಅವೇ ಇರು ಅವು ಅಂದು ಮಾರೆ ಅಂಚದೆ ತಾನೆ ಅವೇ ಪಂಡ ಈರೆಗ್ಲ ಅರಪಕ ಫ್ಲಾಶ್ ಆಯಿಲ್ಲ ಕಾರ್ ಬಣ್ಣಾಗ ಓಕೆ ರೆಡಿ ಕ್ಯಾಮರಾ ರೋಲಿಂಗ್ ಆಕ್ಷನ್ ನಮ್ಮ ಚರಣೋಲೆ ఆయన ಸುದ್ದಿ ಅವಸ್ಥೆ ಅವಂದು ಮಾರೆ ರೆಡಿ ಅದು ಆತನ ಈರೆಗೆ ರೆಡಿ 1 more ರೆಡಿ ಟೆನ್ಷನ್ ಅನ್ಪಚ್ಚ ಆರಾಮಪ್ಲೆ ಅಂಡೆ ಚಾಪಣ ಜದೆ ರೆಡಿ ರೋಲಿಂಗ್ ಆಕ್ಷನ್ ಸ್ಟಾರ್ಟಿಂಗ್ ರೋಲಿಂಗ್ ಆಕ್ಷನ್ ನಮ್ಮ ಚರಣೋಲೆ ಮಾರೆ ಮೇಕಿಂಗ್ ಬಲೆ ಏರು ಬರ್ತಾರದ ಮುಲ್ಪರದ ಎಂಟ್ರಿ ಅದು ಸ್ಪೀಡ್ ಎಂಟ್ರಿ ಆಡು ಒಳ್ಳೆಯದು ನಾನು ದೊಡ್ಡ ಜನ ಲಿಂಗಪ್ಪಣ್ಣ ಬೈಕ್ ಡ್ರೈವರ್ ಮುಗುಲ್ ಬಾಟ್ ಪುಣೆ ಮಾತೆ 4 ಜನ ಒಟ್ಟಿಗೆ ಬೈಕ್ ರತ್ನ ಬೇಗ ಎರಡು ಜನ ತುಂಬ ಓಕೆ ಅದು ಜಸ್ಟ್ ನೀವು ಎಂಟು ಎಂಟ್ರೆಸ್ ಏನು ಕಡೆ ಕಟ್ಟಾರ ನಡೆಗೆ ಕುಲ್ಲು ನಿಖಲು ಅರ್ಜನ್ ತುಂಬಲ್ಲ ಹಾಂ ಯಾಕಂದ್ರೆ ಬನ್ನ ನಿಖಲು ತುಂಬಲ್ಲ ನಿಖಲು ಒಂಚೂರು ಪಕ್ಕ ಕುಲ್ಲಿಯರಾಗ ನಿಖಲು ಮೂಲ ಪಡೋದು ಅಪ್ಪಾಗ ಚೂರು ಎಂಟ್ರಿ ನಾವು ಅಲ್ಲಿ ಸೈಡಿಗೆ ಹೋಗಿ ಮದುವೆ ಅಪ್ಪ ಅಮ್ಮನ ಬ್ಯಾಕ್ ಬೈಕ್ ಬೇಡ ನಿಲ್ಲಿಸೋದು ಅಲ್ಲಿ ಅಲ್ಲಿ ನಿಲ್ಲಿಸಿದ್ದಾರೆ ಅಲ್ಲ ಇಲ್ಲಿ ಕಾಣೋದು ನಿಖಲು ಚೂರು ನಿಖಲ್ ಲೇಟ್ ಆಡ ಎತ್ತಾಗ ನಿಖಲ್ ಎಂಟ್ರಿ ಅನ್ನ ಜಸ್ಟ್ ಎಂಟ್ರಿ ಫೋಲೆ ನನ್ನ ಫೋನ್ ಬಲೆ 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 ಮಾಯ ಬರ್ಸ ಬೇಗ ಕ್ವಿಕ್ ರೆಡಿ ರೋಲಿಂಗ್ ಆಕ್ಷನ್ ಬಲೆ ಓಕೆ 1 more ಬಲೆ ಅಪ್ಪ ಒನ್ ಮೋರ್ ಬಲೆ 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 ಮುಕ್ಲಾಡ್ ಎತ್ತನಾಗ ಹಾಕ್ಲಿಂಗ್ ಬಿಡ್ಲೆ ಒಂಚೂರು ಗ್ಯಾಪ್ ಪಡಿ ಅక్కడ ಜಸ್ಟ್ ಫ್ರೇಮ್ ಎಂಟ್ರಿ ಅಂಡೆ ಓಕೆ ರೆಡಿ ಆಕ್ಷನ್ ಬಲೆ ರೆಕಾರ್ಡ್ ಕೊಡ್ದು ಬ್ಯಾಗ್ದಲ್ಲ ಇಲ್ಲಿ ಒಂದು ರೌಂಡ್ ಬೀಸು ಇಲ್ಲಿ ಪಟವ ಎಲ್ಲ ಸಾಯ್ಬೇಕು ಆಯ್ತಾ ಫ್ರೇಮಲ್ಲಿ ಇರೋದು ಎಲ್ಲ
ಹಾಂ ಕಾರ್ದಲ್ಲಿ ಎತ್ತನ ಒತ್ತಲಿ ಒತ್ತಿ ಜಾರಿ ನನ್ನದು ಅಲ್ಲಿ ಎಲ್ಲ ಆ ಪ್ರೇಮ್ಗೆ ಬರುವಂಥದ್ದು ಅವರ ಹತ್ತಿರದೆಲ್ಲ ಸಾಯಿಸಿ ಉಂಡು ಎತ್ತೀಯ ಅಲ್ಲ ಯಾಕಲ್ಲ ಪ್ರೇಮ ಮೇನ್ ಉಪ್ಪು ನೀನು ಪೂರ ಬರ್ಚಿ ಸ್ಮೋಕ್ ಬರ್ಕೊಂಡು ಬರ್ಚಿ ಮೇನ್ ರಾವಂದು ಉಪ್ಪು ನಾ ಕಾಯ್ತಲ್ಲ ಅಕ್ಕನ ಕಾಯ್ತಲ್ಲ ಇತ್ತು ನಾನು ತೆಪ್ಪಲೆ ಯಾವ ಪೈ ಟೆಕ್ ರೆಡಿ ಚೂರ ಕೊಲ್ಲ ಚೂರು ಹೊರ ಕೊಲ್ಲೆಗೆ ಕೊಲ್ಲರ ಹಾಂ ಒಂದು ನಿಮಿಷ ಸರಿ ಉಂಟು ಸ್ಟ್ರೈಟ್ ಉಂಟು ಬನ ರೈಟ್ ಬರ್ತೀನಿ ನಮ್ಮದನ್ನು ಅಡ್ಡ ಉಂಟು ಚೂರು ಮೇಯ್ಮೆ ಕೊಲ್ಲೆಗೆ ಲೈಟ್ ಕಟ್ಟ ಇರವಲ್ಲಿ ಅದನ್ನು ಚೂರು ಸ್ಪ್ರೆಡ್ ಮಾಡಿ ಹಾಂ ಆತೈತೆ ಪಡ ಬೇಕಾಗಿರಬಲ್ಲ ಅವೆಲ್ಲ ಫೋನ್ ಲೈಟ್ ಫೋನ್ ಒಂದು ರೆಡಿ ಓಕೆ ರೋಲಿಂಗ್ ಆ್ಯಕ್ಷನ್ ಏ ಚರಣ್ ದಾದ ಅವಸ್ಥೆ ಮಾರಿ ದಾದ ಅಂಡಿ ಒಂದು ನಿಮಿಷ ತಾರೆ ತಲ್ಪ ನೀನು ಒಮ್ಮೆ ಅವನೊಂದು ರೆಡಿ ಫೋನು ಬೇರೆ ಹೋಗ್ತೀನಿ ಫೋನದು ರೆಡಿ ಓಕೆ ರೆಡಿ ರೋಲಿಂಗ್ ಆ್ಯಕ್ಷನ್ ಏ ಚರಣ್ ದಾದ ಅವಸ್ಥೆ ಮಾರಿ ದಾದ ಅಂಡಿ ರೆಡಿ ಒನ್ ಮೋರ್ ರೆಡಿ ಓಕೆ ಗಾಯ್ಸ್ ನಮ್ಮ ಇತ್ತ ಫಸ್ಟ್ ಒಂಜಿ ಸ್ಟಾರ್ಟಿಂಗ್ದು ಶೂಟ್ ಅಂಡು ನಾನು ನೆಕ್ಸ್ಟ್ ಮಿತ್ತಗೊಂಜಿ ಸೆಟಪ್ ರೆಡಿ ಆತನ ಐಟ್ ಶೂಟ್ ಆಯಿರಪ್ಪು ನಂಗೆ ಒಂಚೂರು ಕತ್ತಲೆ ಆವಡು ಇತ್ತೊಂದು ಬ್ರೈಟ್ ಉಂಡು ಕತ್ತಲೆ ಆವಡು ನಮಕ್ ಕತ್ತಲೆ ಆಯಿ ಬೊಕ್ಕ ನಮಗೆ ಲೈಟಿಂಗ್ಸ್ ಮಾತ್ರ ಕರೆಕ್ಟ್ ತೋಜುಂಡು ಅದಕ್ಕೋಸ್ಕರ ಕತ್ತಲೆ ಆಯಿ ಬೊಕ್ಕ ನಮಗೆ ಶೂಟ್ ಸ್ಟಾರ್ಟ್ ಆಪು ಇತ್ತು ಡ್ರೆಸ್ಸಿಂಗ್ ಮಾತ್ರ ಅವನೊಂದು ಹಾಕಲ್ನ ತುಕ ನಮ್ಮ ಅಚಲ ವಿಚಾಲ ಸೂರ್ಯರು ಇತ್ತೆ ನಮ್ಮ ನೆಕ್ಸ್ಟ್ ಶೂಟ್ಗೆ ರೆಡಿ ಆಯ್ರು ಇದು ರೆಡಿ ಆರ ಬಿಹೈಂಡ್ ದ ಸೀನ್ ಇಡಿತ್ತು ಫ್ರಂಟ್ ಸೀನ್ ಇತ್ತು ಫ್ರಂಟ್ ಸೀನ್ ಇಡಪ್ಪಿರ ನಾನು ಮಕ್ಕ ಅವಳು ಉಲಾಯಿ ಮಾತ ಒಂಜಿ ರೆಡಿ ಆವೊಂದುಲ್ಲ ಅವತಾರಲು ಪೂರ ಮೇಕಪ್ ಆವೊಂದುಂಡು ಒಂಜೊಂಜ ಬರ್ಪ ನಮ್ಮ ಮಕ್ಕಳೊಂಜಿ ಅವತಾರ ಮುಲಾಪನಿ ನಿಮ್ಮೂಲಂಜಿ ಅವತಾರ ತಗೊಂದಿಲ್ಲ ಚಿಕ್ಕನ ಆಯ್ತಾ ಆಪಲ್ ಎಕ್ಸ್ಪೆಕ್ಟೇಷನ್ ದಿಯರ್ ಬಲ್ಲಿ ಆಪಲ್ ಎಕ್ಸ್ಪೆಕ್ಟೇಷನ್ ಇರಲಿ ಫಿಶಿಂಗ್ ನಮ್ಮ ಲಕ್ಕಿ ಇತ್ತನ್ನ ಮುರುಳ ದಿಕ್ಕು ಪುರಳ ಇತ್ತು ತಿಮಿ ಹಿಂಗಿಲ್ಲ ದಿಕ್ಕು ಓ ಗಾಯ್ಸ್ ನಮ್ಮ ಮೂಲ ಭತ್ತದಲ್ಲ ನಮ್ಮ ಚರ್ಚೆ ಅಂದು ಗಾಲದನೆ ಅದೇ ನಮ್ಮ ಓಡೆ ಬತ್ತಲ್ಲ ನಮ್ಮ ಚರ್ಚೆಗಾಲದನೆ ಇತ್ತ ಮರಿಯಲ್ಲ ಅದೇ ಗಾಲದ ಸೀಸನ್ ಅದ ಅಂಚ ಪೂರದ ಗಾಲದನೆ ಚರ್ಚೆ ಅವನುಂಡು ಇಚ್ಚೆ ಎಂಗ್ಲಿ ಈ ಸರ್ತಿ ಮರಿಯಲ್ಲ ಫುಲ್ ಕರಿ ನೆಗದು ಒಂಜಲ್ಲ ಮೀನು ಬಾತು ತೋಜಾವಡ ಹಟ್ಟೋಟಲ್ಲ ವರ್ಷ ಪೂರ್ತಿ ಹಾಂ ತೂಕ ಸ್ಟಾಕ್ ಮಂತೀಕ ಪೂರ ಬರ್ಬೇರು ನಮ್ಮಟೆ ಓಕ ಮೀನು ಒಂಜಿಲ್ಲ ದಿಕ್ಕ ಹಂಗಾರೆ ಫ್ರಿಜ್ ಬಿಡು ಬಿಸಾಲೆಗಾಲ ಒಂಜಿ ದಿಕ್ಕನ್ನ ಆರ್ಟಿಸ್ಟ್ ನಾಗಲು ಬರ ರೆಡಿ ಆಯ್ರಿ ಪ್ರಪಕದ್ದು ನಾಗನಾ ರೆಡಿ ಪೋಡಿಗ ನನಗೆ ನೀರು ಜನ ಈತ ಮಕ್ಕಂಜಿನ ಮಾರನೇ ಮೀನು ಮರಿಯಲ್ಲ ಮೇನ್ ದನಿ ಬತ್ತಾರ ಅಮ್ಮ ಸಾಂಗ್ದ ಮೇನ್ ಮೇರು ಲಿರಿಕ್ಸ್ ಇರೇನಾ ಇರು ಈರ್ನ ಪದ ಚೇತನ್ ಅದು ಈರ್ನ ಪದ ವೇಣುಗೋಪಾಲ್ ಎಡ್ಡ ಒಂಜಿ ಆರ್ಟಿಸ್ಟ್ ಅದ ಇರು ಹೆಂಗೆ ಇತ್ತ ಇದ್ರ ಬಗ್ಗೆ ಕರೆಕ್ಟ್ ಗೊತ್ತಿಜ್ಜೆ ಹೆಂಗೆ ಬಟ್ ತೂಯಿನ ಮಟ್ಟಿಗೆ ಇರೊಂಜಿ ಎಡ್ಡೆ ಆರ್ಟಿಸ್ಟ್ ಅದೇ ಬೊಕ್ಕ ನಮ್ಮ ಇಂಚಿನ ಒಂದು ಮಾತ ಕೆತ್ತನೆ ಮಾತ ರೆಡಿ ಮಾಡ್ತಾರೆ ಹಾಂ ಹಾಂ ಸಿಮೆಂಟದ ಬೊಕ್ಕ ಇತ್ತ ಒಂಜಿ ಆಲ್ಬಮ್ ಸಾಂಗ್ ಮಲ್ಪರೆ ಬಿದಾರ್ದೇರಿ ನಮ್ಮ ಅಂಚಾದಿತ್ತ ಇನ್ನಿ ಬಾರಿ ಒಂಜಿ ಆರೆ ಸ್ಟೈಲ್ ಅದು ರೆಡಿ ಆಗ್ತೀರಿ ಬಾರಿ ಖುಷಿ ಕೊಡ್ಲೇರು ಅದ ಆಚಲ ವಿಚಾಲ ಆಚಲ ವಿಚಾಲ ಮೇರೆ ನಂಗೆ ಅಚಲ ವಿಚಾಲ ಸೂರ್ಯವಂತ ಮೇರ್ನ ಐತೆ ಎಲ್ಲ ಸಾಂಗ್ ಬರ್ರಂಡು
11 ತಾರೀಕು ಮೇರೆ ಶ್ರೀರಕ್ಷೆ ಶ್ರೀರಕ್ಷೆ ಮೇರೆ ಶ್ರೀರಕ್ಷೆ ಮೇರೆ ಶ್ರೀರಕ್ಷೆ ಎಡ್ಡೆ ಲೈಟ್ಸ್ ಮಾತಾಡಿ ಮಾತೆರ್ಲ ಬತ್ತದ ನಾಗೊಂಜಿ ಮಾತೆರ್ಲ ಇಂಟ್ರೊಡ್ಯೂಸ್ ಮಾಡ್ಪಗ ಒರಿ ಬಲೆ ಏನು ಬಲೆ ಇರು ಬಲೆ ಇರ್ನ ಬುಧಾರ ಎಂಚ ಚರಣ್ ರಾಜ್ ಏನ ಕುಂಬ್ಳೆನಾ ಇಲ್ಲಿ ಮುಳ್ಳೇರಿಯಾದೊಂದು ಪ್ರತಿಭೆ ಮೇರು ಇರು ನೆಕ್ ದುಂಬುದಾದ ಆ್ಯಕ್ಟ್ ಮಲ್ದಾರ ಒಯ್ಟಾನ್ಲ ಇತ್ತೆ ಫಸ್ಟ್ ಟೈಮ್ ಅವೇರು ವಿರಾಟ್ ರಜನಿಕಾಂತ್ ಫಸ್ಟ್ ಟೈಮು ಎಂಜಾಯ್ ಬಂದಿತ್ತು ಫಸ್ಟ್ ಟೈಮ್ ಇರೋಂಜಿ ಆ್ಯಕ್ಟ್ ಮಾಡ್ಬೋನಾಗ ಅದೇ ನನಗೆ ಒಂಚೂರು ಕೊಡ್ತಾರ ಗೊತ್ತಾ ಬಚ್ಚಿರಾಗ ಹಾಯ್ ಇಂದಿಯರು ಮಿನಿ ಹೇಗೆ ಹೆಸರು ಹೇಗೆ ನಿಂದು ದಿವಾನಾ ಎಷ್ಟನೇ ಕ್ಲಾಸು ಹಾಂ ಶಾಲೆಗೆ ಹೋಗ್ತಿಲ್ಲ ನೀನು ಹೋಗ್ತೀಯಾ ಹೌದಾ ನಿಮ್ಮ ಅಮ್ಮ ಮನೆಯಲ್ಲಿ ಒಂದು ನಿನ್ನಾಗೆ ಉಂಟೊಂದು ಚಿಕ್ಕದು ಭಯಂಕರ ಪೋಖ್ರಿ ಅವ ನೀನು ಪೋಖ್ರಿಯಾ ಮನೆಯಲ್ಲಿ ಅಲ್ವಾ ಪೋಖ್ರಿ ಹಾಗೆ ನನತ್ತೆ ಮೇಯ್ನ್ ನಿರ್ದೇಶಕರ ಬರಿಯಾರು ನರೇಗೊಂಜಿ ವೈಟಿಂಗ್ ನಮ್ಮ 650 ತೂಕ ಲೈಟ್ ಕೊರ ಬಣ್ಣಗ ಎಡ್ಡ ಲಾಯ್ಕ್ ತೋಜುನ್ ಲಾಯ್ಕ್ ತೋಜುನ್ ನಿಕ್ಕತ್ತೆ ಇಂಕ್ಲೆಗೆ ಲಾಯ್ಕ್ ತೋಜುನ್ ನೆಟ್ ಒಂದು 10 ಎಪಿಸೋಡ್ ಅವ್ರು ನಂಗೆ ಒಂದು ಆಲ್ಬಮ್ ಸಾಂಗ್ ಕಂಟೆಂಟ್ ಓಡೇ ಒಪ್ಪಿನಿ ನಮ್ಮ ಮೇಯ್ನ್ ಕಂಬ ಬರ್ತೀರಿ ನಮ್ಮ ಈ ಆಲ್ಬಮ್ ಸಾಂಗ್ದ ಮೇಯ್ನ್ ಲಿರಿಕ್ಸಿಸ್ಟ್ ಡೈರೆಕ್ಷನ್ ಅಂಚನೆ ನೆತ್ತ ಕೊರಿಯೋಗ್ರಾಫರ್ ಪೂರ ನಮ್ಮ ಚೇತನ್ ಬಿಟ್ಲ ಬೇರೆ ನಮ್ಮ ತೊಯ್ಲಕತ್ತು ಜನ ಬಾರಿ ಸೈಲೆಂಟ್ ಅದ ಬಟ್ ವೈಲೆಂಟ್ ಜನ ಆರ್ ಮಾಸ್ಟ್ ಪ್ಲಸ್ ಒಂದು ಎಡ್ಡೆ ಚಿತ್ರ ಕಲಾವಿದೆ ಬೊಕ್ಕಿಂಚಿನೊಂಡಿರ್ನ ಸಾಹಿತಿ ಬೊಕ್ಕ ರೈಟರ್ ಬೊಕ್ಕ ಸಪೋರ್ಟರ್ ಆಲ್ಮೋಸ್ಟ್ ಆಲ್ ರೌಂಡರ್ ಅಂದೇ ಪನ್ನಲ್ಲಿ ಪೊಕ್ಕಡೆ ಒಂಜಿ ದಯ ಪನ್ಪಿನ ಆಲ್ ರೌಂಡರ್ ಬಾರಿ ಒಂಜಿ ಎಡ್ಡೆ ಕಲಾವಿದೆ ಚೇತನ್ ಬಿಟ್ಲ ಪಂಡದು ನಾ ಮಸ್ತ್ ವಿಷಯಾಲುಂಡು ನಾನೊಂದು ದಿನ ಪಾತೆರ್ಗಾವು ನಮಕ್ ಇತ್ತ ಬಗ್ಗೆ ಕರೆಕ್ಟ್ ಗೊತ್ತಿಜ್ಜಿ ನಾನೊಂದು ದಿನ ಪೂರ ತೆಗಿವಾಗ ಪಾತೆರ್ಗ ಇತ್ತ ಆಲ್ಬಮ್ ಸಾಂಗ್ದ ಬಗ್ಗೆ ಇಟ್ಟಿರಂಜಿ ಪಲ್ಲೆ ಮಸ್ತ್ ಖುಷಿ ಆವೊಂದುಂಡು ನಾನು ಫಸ್ಟ್ ಟೈಮ್ ಒಂಜಿ ಆಲ್ಬಮ್ ಸಾಂಗ್ ಇಂಚ ಪಂಡ ಶೂಟಿಂಗ್ ಇಂಚಿನ ಒಂಜಿ ಕಾಮಿಡಿ ಸಾಂಗ್ ಅಂತ ಒಂದಿಪ್ಪುನ ಬೊಕ ಈ ಥರ ಒಂಜಿ ಹೊಸ ಸೆಟ್ ಪಾರ್ದು ಮನೆಗೆ ಒಂಜಿ ಭಕ್ತಿ ಗೀತೆ ಮಾತಾಡ್ಕೊಂಡು ಒಂಜಿ ಗ್ರೀನ್ ಮ್ಯಾಟ್ ಅಂಚ ಇನ್ನೊಂಜಿ ಹೊಸ ಸೆಟ್ ಪಾರ್ದು ಐಕೊಂತ ಜನ ವರ್ಕ್ ಮಾಡ್ತದ್ದು ಒಂಥರ ಕಾಮಿಡಿ ಥರ ಬರೋಡು ಒಂದು ಒಳ್ಳೆ ಕಾನ್ಸೆಪ್ಟ್ ಒಂದು ಕಾಮಿಡಿ ಥರ ಬೊಕ ಕಡಿಮೆ ಟೈಮ್ ಇಡು ಮಾಡ್ತಾನೆ ಇಂದು ನಾನು ಆತು ಟೈಮ್ ಕೊಡ್ದಾಲತ್ತು ಒಂಜಿ ದಿನ ರೆಕಾರ್ಡಿಂಗ್ ಒಂಜಿ 2 ದಿನ ತವಳೆ ಅಂಚ ಮಾತು ಸೆಟಪ್ ಬಂತದ್ದು ವರ್ಕ್ ಬ್ಯುಸಿ ಆಯ್ನ ಕಾರಣ ಒಂತೆ ಫ್ರೀ ಮಾತಾಡೋ ಒಂಜಿ ಮಾತು ತಿಕ್ಕೊಡು ಬೊಕ ನೆಟ್ ಮಾತಾ ಆರ್ಟಿಸ್ಟ್ನಾಗಲ್ಲ ಬಂಡ ಏರ್ಲ ಪ್ರೊಫೆಷನಲ್ ಹತ್ತು ಅಲ್ಲ ಅక్కడ ಒಂಜಿ ಇಂಟ್ರೆಸ್ಟ್ ಆ ಸ್ಕೂಲ್ ಟೈಮ್ ಇಡು ಮಾತ್ರ ಮಾತು ಒಂಜಿ ಉಂಡು ಬೊಕ ಎಂಕ್ಲ ಎಲ್ಲೆಲ್ಲ ಫ್ರೀ ಪುನಃ ವೀಡಿಯೋ ಮಂತೊಂದಿಪ್ಪ ಸೊ ಆ ಒಂಜಿ ಮಾತಿಂದ ಮಂತೊಂದು ಕಾನ್ಸೆಪ್ಟ್ ಗೊತ್ತೊಂದಿತ್ತು ಇನ್ನೊಂದು ಇಂಕ್ಲ ಸಾಂಗ್ ಮನ್ಪುಗ ಅಂದ್ ಐಕ್ ಸಪೋರ್ಟ್ ಆದ್ ಎಂಕ್ಲ ಒಂಜಿ ಎಂಕ್ಲ ಫ್ರೆಂಡ್ ಧನಿ ಆಯ್ನಾರು ವೇಣುಗೋಪಾಲ್ ಆಚಾರ್ಯ ಅವ್ರು ಫುಲ್ ಸಪೋರ್ಟ್ ಮಂತದ್ದು ಈ ಸಾಂಗ್ ಮನ್ಪುಗ ಇಂಚೆ ಮಾತ ಸೊ ವೀಡಿಯೋ ಮಟ್ಟ ಎತ್ತುದಿಂದೆ ಶೂಟ್ ಅಂಚನೆ ಎಂಕ್ಲನ ಇರು ಬಾತುಗುಲ ಸರ್ ಅವಡು ಅಚ್ಚಾಲ ಅವಡು ಮತ್ತೆ ಮಾತಿರಲ್ಲ ಎಂಕ್ಲ ಸಪೋರ್ಟ್ ಟೀಮ್ ವರ್ಕ್ ಖಂಡಿತ ನೋರಿಯನಲ್ಲ ಅದೇ ಟೀಮ್ ವರ್ಕ್ ಅದು ಇದು ಎಡ್ಡೆ ಬರೋದುಂಡು ನಿಂಕ್ಲ ಎನ್ನು ಬಾ ಅಂಚನೆ ಅವು ನಿಕ್ಲ ತೂಪುನಾಕಲ್ಲ ರಿಸೀವ್ ಮಾಡ್ಬಿಡು ಎಡ್ಡೆ ರೀತಿ ರಿಸೀವ್ ಅಂತ ಸಪೋರ್ಟ್ ಮಾಡ್ಬಿಳೆ ಎಡ್ಡೆ ಆಂಡ ನೆಕ್ಸ್ಟ್ ಒಂಜಿ ಬೇತೆ ಪ್ರಯತ್ನ ಮಾಡ್ಕೊಂಡು ಧೈರ್ಯ ಬರ್ತದೆ ಅಂದು ನಮಕ್ ಅವೇ ಪಂಡ ಐತೆ ನಾರ್ಮಲ್ ಆದ ಆಲ್ಬಮ್ ಸಾಂಗ್ಸ್ ಮಾತ್ರ ಮಸ್ತ್ ಜನ ಮಲ್ಪೇರಿ ಒಂಜಿ ಸಿಂಪಲ್ ಆದ ಪಿದೈಪೋದು ಔಟ್ಡೋರ್ ಶೂಟ್ ಪಾಡ್ದು ಅಂಚ ಪೂರ ಶೂಟ್ ಮಾಡ್ತದೆ ಮತ್ತು ಮಲ್ಪೇರಿ ಬಟ್ ಇನ್ನೊಂದು ಅಕ್ಲೆ ಬಂಗ ಬರ್ತದೆ ಒಂಜಿ ಎಲ್ಲೆ ಸೆಟ್ ಪಾಡ್ದು ಐಟೊಂಜಿ ದಾದನ ಒಂಜಿ ಕ್ರಿಯೇಟಿವಿಟಿ ಮತ್ತು ಅಕ್ಲನ ತೋಜಾದು ಐನೊಂಜಿ ಶೂಟ್ ಮಾಡ್ತದೆ ನಿಕ್ಲೆಗೆ ತೋಜಾ ಒಂದುಲ್ಲೇರು ಅಪ್ಪಗ ನಿಕ್ಲ ಅವೇನು ತೂದು ಸಪೋರ್ಟ್ ಮಲ್ಪಡು ಮೇಯ್ನ್ ಆದ ನಮಕೊಂಜಿ ನಮ್ಮ ಪ್ರಾಡಕ್ಟ್ ದಾಯ ಮಲ್ಪುನು ಒಂಜಾತಿ ಜನಕ್ಕಲು ತೂವೋಡು ಬಂದು ಮಲ್ಪುನು ಅಪ್ಪಗ ನಿಕ್ಲ ಮಾತೆರ್ಲ ಏನು ತೂದು ಒಂಜಾತಿ ಶೇರ್ ಒಂಜಿ ಐಟ್ ದಾಲ ಮಲ್ಲ ಲಾಸ್ ದಾಲೆಜ್ಜಿ ನಿಕ್ಲೆಗೆ ಅದೇ ಅಪ್ಪಗ ಒಂಜಿ ಐನೊಂಜಿ ಶೇರ್ ಮಾತ ನಿಕ್ಲ ಒಂಜಿ ಫ್ರೆಂಡ್ಸ್ ಮಾತೆರೆಗಳ ಒಂಜಿ ಶೇರ್ ಮಲ್ತದೆ ಅಕ್ಲ ಆ ಶೇರ್ ಮಲ್ತಿಡಿದು ಒಂಜಾತಿ
ಜನಕ್ಕಲು ವೀಡಿಯೋಸ್ ತೂದು ಐಡ್ದೊಂಜಿ ಅಕ್ಕಲೊಂಜಿ ಇನ್ಸ್ಪಿರೇಷನ್ ಆದ ಅಕ್ಕಲದಾದ ಒಂಜಿ ಸಾಂಗ್ಸ್ ಮಾತ್ರ ಅಚೀವ್ ಮಲ್ಪರಂಚಿನ ಸಾಧ್ಯತೆ ಉಂಡು ಅಪಗ ಮಾತೆರ್ಲ ಈ ಒಂಜಿ ಸಾಂಗ್ ಸಪೋರ್ಟ್ ಕೊಡು ಒಂದು ಸಾಂಗ್ ನಮಕ್ ಯಾಪ ತೀರ ತಿಕ್ಕೊಂಡು ಇಲ್ಲ ಟೈಮ್ ಫಿಕ್ಸ್ ಮಾಡ್ತಿದ್ದಾರೆ ಟೈಮ್ ಉಂಡು ಅಪ್ಪ ರಿಲೀಸಿಂಗ್ ಡೇಟ್ ಏನು ಪನ್ಪೆ ಆಲ್ಮೋಸ್ಟ್ ಐನಾತ್ ಬೇಗನೆ ಉಂಟು ಐನಾತ್ ನೆಕ್ ಪುದರ್ದಾಲ ಅದಲ್ಲ ಯೋಚನೆ ಮಲ್ದಾರ ಸದ್ಯಕ್ಕೆ ದಾಲ ದೇತಿದ್ದೆ ಸಸ್ಪೆನ್ಸ್ ಆದ ರಿಲೀಸ್ ಮನ್ಪುಗಂದ ಇನ್ನೊಂದು ಸಪ್ರೇಟ್ ರಿಲೀಸ್ ಮನ್ಪೋಡೋದು ಓಕೆ ಅವಾಗ ನೆತ್ತ ಪೂರ ಒಂಚೂರು ಸಸ್ಪೆನ್ಸ್ ದೀತಿರ ನಮಕ್ ಪನ್ಪುಜೇರಿ ಡಿಸೈಡ್ ಅಂದ ಅವಾಗ ಒಂದು ಲಾಗಲ್ ಒಂಚೂರು ಲೇಟ್ ಆದ ಬರ್ರು ಅಂಚ ತೊಂದರೆ ಅಜ್ಜಿ ನಮಕ್ ಒಂಜಿ ಎಡ್ಡೆ ಔಟ್ಪುಟ್ ಕೊರೋಡು ಪಂಡದು ಇನಿ ನೈಟ್ ಶೂಟ್ ಒಂದು ಆಲ್ಮೋಸ್ಟ್ ಡೇ ತೊಂದ ಶೂಟ್ ಆಂಡ್ ಎಂಕ್ಲೆಗೆ ನಾನಂತ ನೈಟ್ ಉಂಡು ಎತ್ತು ಪುರ ತಾಪನೊಂದು ಎಂಕ್ಲ ಗೊತ್ತು ಯಾರೆಗ್ಲ ಗೊತ್ತಿச்சு ಆ ರೇಂಜಿನ ಮಲ್ಪೇರ ಆ ರೇಂಜಿನ ಮಲ್ಪೇರ ನನ್ನ ತೂವಾಡು ಅದ ಅಂಚ ತೂಕ ಅವಾಗ ನನ್ನ ಶೂಟ್ ಮಾತ್ರ ನಾನು ಸ್ಟಾರ್ಟ್ ಮಲ್ಪೇರ ಉಂಡು ಕತ್ತಲೆ ಎರಕ ಹಾಪುನಿ ಯಾಪಲ ಕತ್ತಲೆ ಬೇಗ ಹಾಪುಂಡು ಇನ್ನು ಯಾವೊಂದೇ ಇಚ್ಚಿ ಅಂಚ ಅವಾಗ ತೂಕ ನನ್ನ ಶೂಟ್ ಮಾತ ಆಯ್ ಬಕ್ಕ ದಿಕ್ಕ ಜೋಕ್ಲೇನ್ ಪತ್ತನೇ ಬೈದಿ ಜೋಕ್ಲೇನ್ ಪತ್ತನೇ ಈತರ ಉಚ್ಚು ಹತ್ತೊಂತೆ ಈತರ ಉಚ್ಚು ಪತ್ತೊಂತೆ ಜೋಕ್ಲೇನ್ ಪತ್ತೊಂದೆ ದನು ನಿಮ್ಮ ಒಂದು ಲೈಟ್ ಸೆಟಪ್ ಹಾ ಓ ಆಗ ಮಾಡಿದ ಡ್ಯಾನ್ಸ್ ಅನ್ಕೊಟ್ಟು ಅದು ಮಾಡಂತ ಇದು ಮಾಡಿ ವಿಡಿಯೋ ಮಾಡ್ತಾರೆ ಈಗ ಟಿವಿಯಲ್ಲಿ ಇರ್ತೇನೆ ನಾನು ಇದು ಮಾಡಿ ಈ ಬರ್ಪ ಈ ಬರಂದಲ್ಲ ಇದು ಮಾತ್ರ ಕ್ಯಾಮ್ರಾ ಎಕ್ಸ್ಪ್ರೆಸ್ ರೆಡಿ ರೋಲಿಂಗ್ ರೆಡಿಯಾ ರೋಲಿಂಗ್ ವಾಚೆ ತಾನೆ ಚೆಂಡದ ಶಟರ್ ಬಾಕ್ಸ್ पुस्तकं पेपर लागिಲ್ಲ ರನ್ನಿಂಗ್ ಕೂಡ ಆಗುತ್ತೆ ಫುಲ್ ಕೈ ಜಾಸ್ತಿ ಮಾಡಿದ ಅಲ್ಲೈ ಪೊಂಜಿ ಸಕ್ಸಸ್ ಆಯ್ತುಂಡು ಸಕ್ಸಸ್ ಡಿಸೈನ್ ಗೊತ್ತುನೆ ಚೀಪೆ ಕೈಪೆ ಸಾರದ ಗೈಸ್ ನಮಕ್ ಇನಿ ಒಂಜಿ ಜನ ದಿಕ್ಕದೇರು ಶಟರ್ ಬಾಕ್ಸ್ ಫಿಲ್ಮ್ಸ್ ನಮ್ಮ ಚೇತನ್ ಶೆಟ್ಟಿ ಆರನೇ ಮೆಗ್ಗೆ ದಿಕ್ಕದೇರು ನಂಗೆ ಓ ಮೂಲುಲ್ಲೇರು ಬಲೆ ಚೇತನ್ ಚೆಂಡದ ಅಂಕಲ್ ಚೆಂಡದ ಅಂಕಲ್ ಲಕ್ಕನುಲ್ಲೇರು ತೀಯರೆ ನಮ್ಮ ಶಟರ್ ಬಾಕ್ಸ್ನ ಚೆಂಡದ ಅಂಕಲ್ ಮೂಲುಲ್ಲೇರು ಓಕೆ ಮಲ್ಪೇರಾರು ಫಸ್ಟ್ ನನಗೂ ಫುಲ್ಲು ಬಚ್ಚಿದನಿಗೆ ಪಡಂದಲ್ಲಿ ಗಂಟೆ 10 ಗಂಟೆ ಅಂడి ಬಂಗೊಂಡು ಶೂಟಿಂಗ್ ಸಕ್ಸಸ್ಫುಲಿ ಕಂಪ್ಲೀಟೆಡ್ 50 minutes ಆಫ್ ಆಲ್ಬಮ್ ಸಾಂಗ್ ನನ್ನಲ್ಲ 1.17 seconds ಉಂಡು ಇಂಚಾಪುಣ ಜುಟ್ಟಿತ್ತು ಇಂಚಾನು ಕುಜಾಲು ನನೈತೆ 50 seconds ಆನಗನೆ ಜುಟ್ಟು ಪೂರ ಗಿರಿದಿಲ್ಲಿ ನನೈತೆ ರಿಟರ್ನ್ ಕಟ್ಟೋಡು ಡಬಲ್ ಸಿಂಗಲ್ ಸಾಂಗ್ ದಿಲ್ಲ ಜಸ್ಟ್ ಒಂದು ಮಾನಿಟರ್ ಹಾಕಿ
ಲೈಫ್ ಒನ್ ಸಕ್ಸಸ್ ಉಡನಾಕಿ ಎಂಡನಾಕಿ ಲೈಫ್ ಒನ್ ಸಕ್ಸಸ್ ಅದು ಅದೇ ಆ ಫ್ಲೋ ಹತ್ರ ಫ್ಲೋ ಅದು ಹಾಕೋ ಲೈಫ್ ಸಕ್ಸಸ್ ಇದು ತಾಯೆಲ್ಲ ವೀಂದ ಪ್ರಶ್ನೆ ಇದೆ ಲೈಫ್ ಒಂದು ಸರ್ಕಸ್ ಐಟುಂಡು ಸರ್ಕಸ್ ಸಕ್ಸಸ್ ಅದು ಇದು ಮೀತು ಓಕೆ ಲೈಫ್ ಒಂದು ಸರ್ಕಸ್ ಲೈಫ್ ಒಂದು ಸಕ್ಸಸ್ ಓಕೆ ಅದಾയിട്ട് ನೆಕ್ಸ್ಟ್ ഓക്കെ ജസ്റ്റ് ഒന്ന് പ്രാക്ടീസ് ആക്കി സ്പീഡ് ആവണം അത്രേ ഉള്ളൂ ഓക്കെ കുറച്ച് സ്പീഡ് ആവണം അത് 1 2 3 4 5 6 ലൈഫ് കുറച്ച് സ്പീഡ് ആവണം കുറച്ച് സ്പീഡ് ആവും ഇനി കുറച്ച് സ്പീഡ് വേണം അത് എല്ലാ ബീത്തൊന്നും ഇല്ല ഓക്കെ ലൈഫ് ഒന്ന് സർക്കസ് ലൈഫ് ഒന്ന് അങ്ങനെ കിട്ടിയാൽ മതി ലൈഫ് ഒന്ന് എക്സാമ്പിൾ അറിയാം കറക്റ്റ് അർത്ഥം കുറച്ച് സ്പീഡ് ആർട്ട് വർക്ക് ഡേമുള്ളൂ ചായ അടിത്തിന് ಖಾಲಿ ಚಾಯ್ ಅಡಿದ್ರೆ ಟ್ರಿಕ್ಸಾ ഓക്കെ അല്ലേ പോവാല്ലേ ഷോർട്ട് പോവാല്ലേ ബാബു മേസ്ത്രി പരിപാടി വിജയിച്ചു ബാബു മേസ്തിരി ആ നിങ്ങൾ കണ്ടിന്യൂ പോകാം കമ്മി ദവിലാണ് കമ്മി ദവിലാണ് 2 3 ആക്ഷൻ 2 ആക്ഷൻ ಖಾಲಿ ಆತೆ ಓಕೆ ಒಂಚೂರು ಎಕ್ಸ್ಪ್ರೆಷನ್ ಅಲ್ಲಿ ಒಂಚೂರು ಫನ್ನಿ ಅದು ಕೊರಲಿ ಓಕೆ ಖಾಲಿ ಸ್ಟ್ರೈಟ್ ತರೆ ಮಾತ್ರ ಅನ್ಪ್ಲೆ ಖಾಲಿ ಪಕ್ ಬರಿ ವಾ ಓಕೆ ರೆಡಿ ಸ್ಟ್ರೈಟ್ ಬಾಡಿ ಹೋಲ್ ಆಡ್ ನೋಡ್ತಿ ಓಕೆ ರೆಡಿ 1 2 ರೆಡಿ 1 2 3 ಆಕ್ಷನ್ ರೆಡಿ 1 more ಕಂಟಿನ್ಯೂ 2 more ಸಲ ಮಾಡ್ಕೊಳ್ಳಿ ಆಕ್ಷನ್ 1 more ಸರಿಪದ ಫನ್ನಿ ಅದು 1 more ready action ಅಲ್ಲ ಜೋಶುಡು ಓಕೆ ನೈಸ್ ಈಗಾಗಲೇ ಒಂದು ಗಂಡ ರೆಡಿ ರೆಡಿ ಇತ್ತಾವ ಎಕಡದ ಸ್ಮೈಲ್ ಪಡೋದು ಫಸ್ಟ್ ಎಕಡ ನೆಟ್ ಕದಾನೆ ಅವೇ ಸ್ಮೈಲ್ ಓಕೆ ಕೈ ತರ ಓಕೆ ಸ್ಮೈಲ್ ಮಾಡ್ಕೊಳ್ಳಿ ರೆಡಿ ಅಲ್ಲ ಶೇಕ್ ಸ್ಮೈಲ್ ಶೇಕ್ ಸ್ಮೈಲ್ okay ready take off ready one more ready action till smile kita mata nikal palla tilte anancha ancha adana irleppule oka maatirla tule oka smile
ರಪ ರಪ ಆಡು ಸ್ಲೋ ಮಲ್ಪರಲ್ಲಿ ರೆಡಿ ಒಂದು ಗಂಡ ಒಂದು ಗಂಟೆ ಅಂಡ ರೆಡಿ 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 ರೋಲಿಂಗ್ ಸ್ಮೈಲ್ ಆಕ್ಷನ್ ಸ್ಮೈಲ್ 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 ಎಸ್ ತುಲೆ ಇರುವರಿ ತುಲೆ ಸಕಲ ಪಾಲನೆ ಅವೆ ತೇಲ್ತೇನೆ ಎಸ್ पूरा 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 फेस तो तेल दो ಕ್ಲೋಸ್-ಅಪ್ ದಿವಚ್ಚಿ ಮಾಡಿ ಎತ್ತಲ ಹೋಗಿ ಮಾಡಿ 1 ಗಂಟೆ ಐವತ್ತೇನೋ ಬರ್ತೇನ ಬೇರೆ ಓಕೆ ಗಾಯ್ಸ್ ನಮ್ಮ ಶೂಟು ಸ್ಟಾರ್ಟ್ ಮಾಡ್ತದೆ ಇತ್ತೆ ಪೊರ್ತು ಗಂಟೆ 1 ಗಂಟೆ ರಾತ್ರಿ ಅಂಚ ಮಾತಾ ಬಾರಿ ಎನರ್ಜಿಡೆ ಉಳ್ಳೇರು ಎನರ್ಜಿ ಕಮ್ಮಿ ಆತುಜಿ ಅಂಚ ನನಿತ್ತ ಆಲ್ಮೋಸ್ಟ್ ಆಂಡ್ ಶೂಟ್ ಒಂಚಿ ಚೂರು ನಾನು ಉಂಡು ಒಂಜಿ 10-15 ನಿಮಿಷದ ಶೂಟು ನನ್ನ ಪೆಂಡಿಂಗ್ ಉಂಡು ಅವು ಆನಂದ ನಮಕ್ ಪ್ಯಾಕಪ್ ಮಲ್ಪೊಲಿ ಅಂಚ ಅಂಚ ವನಸ ಮಾತಾಂಡೆ ಕಡೆ ವನಸ ಮಾತಾದು ಮತ್ತೆ ಶೂಟು ಪ್ರೋಸೆಸ್ಡ್ ಉಂಡು ಆಲ್ಮೋಸ್ಟ್ ಸೆಟಪ್ ಮಾತದುಲ್ಲೆ ಬಾರಿ ಶೋಕ್ ಆತಂಡು ನಮ್ಮ ಚಲ ವಿಚಲ ಸೂರಿ ಇತ್ತೆ ಕೂರೆ ಆತೀರು ಬಚ್ಚಿದು ಬಚ್ಚಿದು ದಾಲವಲ್ಲೆರೆಗೆ കുറച്ച് ലേറ്റായി അത് ഭയങ്കര ലേറ്റായി എടുത്തോ റെഡി റോളിംഗ് ആക്ഷൻ Okay, ready? Action. Palla? Palle ota. Mitte manda. Okay. Palle. Back up. Back up. Okay, ನಮ್ಮ ಶೂಟ್ ಮಾತಾ ಮುಗಿಂಡು ಸೌಂಡ್ ಮೇಲೆ ಇಲ್ಲ ಓಕೆ ನಮ್ಮ ಶೂಟ್ ಮಾತಾ ಐತೆ ಮುಗಿಂಡು ಆಲ್ಮೋಸ್ಟ್ ಡನ್ ಇಡೆಗೆ ಪೂರ ಮುಗೀತದು ಏತ್ ಗಂಟೆ 2 ಗಂಟೆ ಅಂಡ 1.5 ಗಂಟೆ ಆಂಡು ಮಲಗುವಾಗ 1 ಗಂಟೆ ಏಳುವಾಗ 9 ಗಂಟೆಗೆ ಅಂಚೆ ಶೂಟ್ ಮಾತಾ ಮುಗಿಂಡು ಡನ್ ಇತ್ತೆ ಪ್ಯಾಕಪ್ ಮಲ್ತೊಂದಿಲ್ಲ ಅಂಚ ಎಂಚಾಂಡು ಶೂಟ್ ಎಂಚಾಂಡು ನನ್ನ ಔಟ್ಪುಟ್ ಬರ್ತದೆ ತೋಡು ಅಪ್ಪಗ ನಮ್ಮ ಈ ಲಾಗ್ನ ಇಡೆಗೆ ಎಂಡ್ ಮಾಡ್ತೊಂದಿಲ್ಲ ನೆಕ್ಸ್ಟ್ ಲಾಗ್ ಇರ್ತೀಗ ಆ ಥರ ಟೇಕ್ ಕೇರ್ ಬಾಯ್ ಬಾಯ್ ಸೇ ಯು